ನಮಸ್ಕಾರ ಫ್ರೆಂಡ್ಸ್ ಅಂಚನೆ ಗಂಟೆ ಉಂಡ ಕರೆಕ್ಟ್ ಎಮ್ಮೆ ಇರುವಂತ ಎಡ್ಡೆ ರೀತಿ ಭಾರತದ ಮುಗಲ ಉಂಡು ಅಂಚನೆ ದೂರ ಹೋಗಿ ಬಂದ ಅವರ ಬದಿಯಡ್ಕ ಸೈಡ್ಗೆ ಹೋಗಿ ವರ್ಕ ಬಂದದ್ದು ನಮಗೆ ಸೀದಾ ದೂರ ಹೋಗಿ ಬಂದ ಬದಿಯಡ್ಕ ಹೋಗಿ ಸೀದ ಪಿದಾರ್ದು ಬಸ್ ಸ್ಟ್ಯಾಂಡ್ಗೆ ಸೀದ ನರ್ತೋಂದು ಪೋಯ ಬಸ್ ಸ್ಟ್ಯಾಂಡ್ ಒಂದು ತೋಂದಿತ್ತೆ ಅವ ಒಂಜಿ ಕೋರಿ ಬತ್ತನ ಪೂಂಜೆ ಬಾರಿ ಬೊರ್ಲದ ಅವ ಒಂಜಿ ಬಸ್ ಅಂಚಿ ಸೀದ ಪೋಂಡು ಅವ ಆ ಕೋರಿದ ಲವರ್ಲ ಬತ್ತಂಡು ಪೆರಟೆ ಕುಲ್ ಕುಲು ಕುಲು ಹೊಂಡೊಂದು ಅಂಚನೆ ಯಾನ್ ಪೋಪನ ಬಸ್ಸು ಪೆರ್ಲ ಹೋಪನ ಬಸ್ಸು ಸೀದ ಬತ್ತಂಡು ಬಸ್ ಬರ್ದು ಸೀದ ಪೆರ್ಲ ಹೋದ ಜತ್ತೆ ಬಸ್ಕು ಕಾತೆ ಒಂಜಿ 4 ಗಂಟೆ ಕಾತೆ ಅಪ್ಪ ಒಂಜಿ ಸ್ಟೇಟ್ ಬಸ್ ಬತ್ತನ ಕರ್ನಾಟಕ ಸ್ಟೇಟ್ ಬಸ್ ಐಟ್ ಸೀದ ಬದಿಯಡ್ಕ ಪೋಯ ಬದಿಯಡ್ಕಡೆ ಬಸ್ ಸ್ಟ್ಯಾಂಡ್ ಒಂಜಿ 3 ಗಂಟೆ ಉಂತ್ಯ ಉಂತುದು ಫ್ರೆಂಡ್ ಬರ್ಪುಜಿ ಫ್ರೆಂಡ್ 10 ಗಂಟೆ ಯಾನ್ ಒಂಜಿ ಒರಂಬೆ ಕಾಲನಾಗ ಎತ್ತದ ಆಟೆಗೆ ಸಂಡೆ ಆತ ಬದ್ಯಾಡ್ ಕಡೆ ಏರ್ಲ ಜನ ಹೆಜ್ಜಂಡು ಬಸ್ ಸ್ಟ್ಯಾಂಡ್ ಉಂತೋಂದಿತ್ತೆ ಅಪಗ ನೆನಪ ಅಂದು ಒಂಜಿ ಚಹಾ ಬರ್ಕ ಪಂಡದು ಅಂಚನೆ ಬಸ್ ಸ್ಟ್ಯಾಂಡ್ ಪಿರವದ ಸೈಡ್ ಹಿಡಿತನ ಕಾಮತ್ ಬಂದ್ಬಿಡ ಒಂಜಿ ಹೋಟೆಲ್ ಉಂಡು ಆ ಹೋಟೆಲ್ಗೆ ಸೀದ ಪೋಯ ಒಂಜಿ ಐಸ್ ಕ್ರೀಮ್ ಪಾರ್ಲರ್ ಆಡಬಹುದು ತಿನಿಯರದಾಯ್ತುಂಡು ಕೇನಾಲ ದಾಲ ಹೆಜ್ಜಂಡು ಒಂಜಿ ಫಿಲ್ಟರ್ ಚಾ ದೆತ್ತೊಂಡೆ ಬಾರಿ ಪೊರ್ಲಿತ್ತಿನ ಸುಂಟಿ ಊರ ಪಾರ್ದು ಭಯಂಕರ ಖುಷಿ ಇತ್ತಿನ 10 ರೂಪಾಯಿ ಭಯಂಕರ ಅಸಲ ಆವು ಅಂಚನೆ ಅಲ್ಪರ್ದು ಸೀದ ಪಿದಾರ್ದು ದೋಲುಳ್ಳೈನೆ ಪನ್ನಂಡ ಬಸ್ ಸ್ಟ್ಯಾಂಡ್ ಪಿರಾವುಡುಳ್ಳೈನೆ ಒಂತೋರ್ತನ ಒಂಜಿ 10 ಗಂಟೆ ನಾ ಫ್ರೆಂಡ್ ಬತ್ತೆ ಫ್ರೆಂಡ್ನೊಟ್ಟಿಗೆ ಸೀದ ಬಸ್ ಬರ್ತದೆ ನಾಯಿ ಕಪ್ಪಗೆ ಸೀದ ಪೋಯ ಸೊ ಜಪ್ಪುನಾಗ ಎಡ್ಡ ರೀತಿ ಗಾಲಿ ಬರ್ಸ ಬರೋಂದಿತ್ತೇನೆ ಆ ರೀತಿ ಬರ್ಸ ಬರೋಂದಿತ್ತೇನೆ ಭಯಂಕರ ಬಸ್ ಸ್ಟ್ಯಾಂಡ್ ಈ ಪೇಡು ಅಂಗಡಿತ್ತೇನೆ ಅಳುಂತೋ ಒಂದಿತ್ತ ಅಂಚನೆ ಆ ರೀತಿ ಬರ್ಸ ಬರೋಂದಿತ್ತೇನೆ ಕೊಡೆಲ ಒಂಜಿತ್ತಂಡೆ ಒಂತೆ ಬರ್ತನಾಗ ಕುಡ್ಲದ ಫ್ರೆಂಡ್ಲ ಬತ್ತೆ ಅಲ್ಪಡ್ದು ಸೀದ ನರ್ತೊಂದು 1.5 ಕಿಲೋಮೀಟರ್ ದೂರ ಒಪ್ಪಣ ಅನಂತಪುರ ಲೇಕ್ ಟೆಂಪಲ್ಗೆ ಸೀದ ಪೋಯ ಎಂಕು ಪೋರ ಅಂದು ಎಂಕು ಸೂತಕ ಏನು ಬಸ್ ಸ್ಟ್ಯಾಂಡ್ ಉಂಟು ಉಂಡೆ ಅಂಚನೆ ಅಕ್ಲು ಪೋಯರು ಸೀದ ಅಲ್ಪಡ್ದು ಸೀದ ದೇವಸ್ಥಾನದ ಸೀದ ಕುಂಬ್ಳೆಗೆ ಪೋದು ರಡ್ ಒಣಸು ಮಾಂತದ ಅಡೆತ್ತನೇ ಒಂಜೆ ಮುಕ್ಕಲ ಆತಂಡೆ ಅಂಚನೆ ಒಣಸು ಮಾಂತದ ಕುಂಬ್ಳೆಡು ಅಂತ ತುಂತುದು ಆಯ್ ಸೀದ ಗುಡ್ಲಾಗ ಪೋಯ ಯಾನ ಫ್ರೆಂಡ್ ಎಲ್ಲ ಸೀದ ದೂರ ಪೋಯ ಬಂಡ ಫ್ರೆಂಡ್ಗೆ ಕುಜಲು ದೆಪ್ಪಿರತ್ತೆ ಕುಜಲು ತೊಂದಿತ್ತೆ ಏನಕ್ಕಳು ಒಂದು ಮೊಬೈಲ್ ತಂದಿತ್ತೆ ಕುಜಲು ದೆತ್ತು ಸೀದ ಅಲ್ಪಡ್ದು ಬಸ್ ಬರ್ತು ಸೀದ ಬದ್ಯಡ್ಕ ಬತ್ತು ಒಂತೊರ್ತು ಉಂತುದು ಪಾತೆರದು ಮಾಂತ ಅಂಚನೆ ಪೆರಿ ಬರ್ಸ ಬರೋಂದಿತ್ತನು ಸೀದ ಒಂಜಿ ಅಂಗಡಿಗೆ ಹೋದು ಅವಿಲು ಮಿಲ್ಕಲ ಪಪ್ಸಲ ತಿಂದ ಅಲ್ಪಡ್ದು ಏನು ಬಸ್ ಬರ್ತದೆ ಸೀದ ಓಡೆ ಬತ್ತೆ ಬಂಡ ಪೆರ್ಲ ಬರ್ತದೆ ಬೆದ್ರಂಪಳಗೆ ಸೀದ ಬತ್ತೆ ಬಸ್ ಜಪ್ಪುನ ಗಾಳಿ ಬರ್ಸ ಮುಳೊಂಜಿ ಪ್ಲೇಸ್ ತೋಜುಂಡತ್ತ ಅಂದು ಬೆದ್ರಂಪಳ ಪಲ್ಲ ಫ್ರೆಂಡ್ಸ್ ಅಂಚನೆ ಇನಿತಲೋಗಿ ಈತೆ ಅಂಚನೆ ಎಡ್ಡೆ ರೀತಿ ಬರ್ಸ ಬರೋದುಂಡು ಯಾನಿತೆ ಬದಿಯಾಡ ಕರೆದು ಬತ್ತನಾತೆ ನಿಕ್ಲೆ ಇನಿತಲೋಗಿ ಇಷ್ಟನ ಲೈಕ್ ಮಾಡ್ಬೇಕು ಶೇರ್ ಮಾಡ್ಬೇಕು ಕಾಮೆಂಟ್ ಮಾಡ್ಬೇಕು ಪೂರ ಇರ್ಗಿಲ್ಲ ಬೈ ಬಾ